ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತು ಏನು ಚೆಲ್ಲರು ಸೌಖ್ಯಲ್ಲರತೆ ಯಾನ್ ನಿಕಲ್ನ ಮೋಕ್ಯದ ತುಳುನಾಡ ಪೊನ್ನು ಹರಿನಿಜಯಂತ್ ಇನಿ ಯಾನ್ ನಿಕಲ್ದ ಕುಡದಾಗ ಈ ವಿಡಿಯೋಸ್ ಈ ನಮೂನೆ ಮಲ್ತೊಂದುಲ್ಲ ಪನ್ನಂಡ ಒಂಜಿ ವಿಷಯ ಉಂಡು ವಿಷಯದಾದ ಪಂಡ ಕರೆಂಟ್ಲ ಪೋಂಡ ಓಕೆ ವಿಷಯದಾದ ಪನ್ನಂಡ ವಿಷಯ ಒಂಜಿ ಟೈಮುಡು ಓಕೆ ದಾದ ಪನ್ನಂಡ ಒಂಜಿ ಟೈಮ್ ಉಡು ಯಾನು ಮಸ್ತ್ ಪಂಡ ಮಸ್ತ್ ಡಿಪ್ರೆಷನ್ ಪೋದಿತ್ತೇನು ಸುಮಾರು ಕಾರಣ ಉಂಡು ದಾದ ಪನ್ನಂಡ ಯಾನು ಮಲೇಷ್ಯಾಡು ಒಂಜಿ 7 ವರ್ಷ ಬೇಲೆ ಮಲ್ತದೆ 7 ವರ್ಷ ಪಂಡ 2 ವರ್ಷಗಾರ 1 ವರ್ಷಗಾರ ಪಿರ ಬರೊಂದಿತ್ತೆ 2 ತಿಂಗಳದ ರಜೆಟ್ ಮುಂದುಲ ಅಂಚನೆ ನಾರ್ಮಲ್ ಅದು ಯಾನು ಒಂಜಿ ಬಾಲೆಗೆ ಟ್ರೈ ಮಲ್ಪುಗ ಮಾಡದು 7 ವರ್ಷ ಕರಿದು 2016 ಮನೆ ಇಸವಿ ಮಾರ್ಚ್ ತಿಂಗೊಳ್ಳಿ ಅಂಕ್ ಟಿಕೆಟ್ ಪಾಡಿ ಇರ್ದನಿ ಅವಳ 6 ತಾರೀಕಿಗೆ ಟಿಕೆಟ್ ಎಂಕ್ 6 ತಾರೀಕಿಗೆ ನಾನು ರಿಟರ್ನ್ ಬರ್ರೆ 5 ತಾರೀಕಿಗೆ ದುಮ್ನಾನಿ 5 ತಾರೀಕಿಗೆ ದನಿನ ಬೊಡೆ ದಿನ ಅಮ್ಮ ತೀರಿಯರು ಮಸ್ತ್ ಬೇಜಾರು ದಯ ಪನ್ನಂಡ ಕೆಲವರು ಎನ್ನೇರು ಎನ್ನಟ್ಟು ಬೇಲ ಮಲ್ಪುನಕುಲು ಈ ವಿಷಯ ತೂಂಡ ಈ ವಿಡಿಯೋ ತೂಂಡ ಮೊಲೆಗ್ದಾಗ ಆರ್ತೀರ್ನ ಅಂದು ವಿಷಯ ಉಂಡು ದಾದ ಪಂಡ ಆರು ತೀರು ನೆರ್ದು 2 ವಾರೋಡು ದುಂಬು ಯಾನು ಮಲ್ಪುನ ಯಾನು ಉಪ್ಪುನಂಚಿನ ಬೇಲದಡೆ ಬತ್ತದು ಒಂಜಿ ಪಾತೆರ ಬಂತೇವೆ ದಾದ ಪಂಡ ಹರಿನಿ ನನ್ನ ಈ ವೆಯ್ಟ್ ಮಲ್ಪೊಚ್ಚಿ ಆಯ್ನಾಯ್ತು ಬೇಗ ಊರುಗು ಪೋದು ಒಂಜಿ ಗುಡ್ ನ್ಯೂಸ್ ಕೊರ್ಲ ಅಂತ ಪಂದಿತ್ತೇರು ಅವಳ 2 ವಾರೋಡು ದುಂಬು ಪಂತಿನ ಅರಿಯಾಪಲ ಪಾರ್ಲರ್ ಬತ್ತದು ಫೇಶಿಯಲ್ ಹೇರ್ ಕಟ್ ಬೊಕ್ಕ ಹೇರ್ ಡೈ ಪೂರ ಮಲ್ತದು ಬರ ಪೋಪೇರಾರು ಅಂಚನೆ 2 ವಾರೋಡು ದುಂಬು ಬತ್ತದು ಆರು ಫೇಶಿಯಲ್ ಪೂರ ಮಲ್ತದು ಪೋಯಾರ ರೆಡಿಯಾನ ಗೆಂಡಲ್ಲಿ ಎತ್ತದು ಪಂಡೇರು ಅರೇಣಿ ಈ ಸತಿ ಪೋಪತ ಪಿರ ಬನ್ನಗ ಗುಡ್ ನ್ಯೂಸ್ ಪತ್ತೊಂದು ಬರೋಡು ಪಂದು ಪೋತಿರಾರು ಯಾನು ಆವು ಪಂಡದ್ದು ಅರ್ನ ಕಾರ್ ಬತ್ತದಿತ್ತೆ ಯಾನು ಊರು ಪೋಪಿನಮ್ಮ 2 ವಾರ ಕರೀದದ್ದು ಅಂಚ ಆರು ಪೋಯರು 2 ವಾರ ಆಂಡು ಯಾನು ಎಲ್ಲ 6 ತಾರೀಕಿಗೆ ಎಲ್ಲ ಪಿದಾಡು ಅಂಡ ಇನಿ 5ನೇ ತಾರೀಕಿಗೆ ಆರು ತೀರಿಯರು ಎಂಕ್ಲೆ ಸುದ್ದಿ ಬತ್ತುಂಡು ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಂಡು ಆರೊಂಜಿ ಪಂತಿನ ಪಾತೆರೆ ಎಂಕ್ ಇತ್ತಲ ಕೆಬಿಟಿಕೆ ಉಂಡು ದಾದಾನ್ಪುಂಡು ಎಂಕ್ ಆನಿಯ ಪಿದಡೇರೆ ದುಮ್ನಾನಿ ಯಾರು ತೀರ್ದಿನಿ ಆಂಡ ಮನದನೆ ಯಾರನ್ನ ಅಂತ್ಯ ಸಂಸ್ಕಾರ ಇತ್ತಂಡು ಆ ಅಂತ್ಯ ಸಂಸ್ಕಾರ ಮುಗಿತದೆ ಯಾನಕಲ್ ಇಲ್ಲಡೆ ಪೋದಿತ್ತೆ ಎಂಕ್ ಪೂರ ಪೋದಿತ್ತ ಎಂಕುಲು ಬೇಲದಕುಲು ಪೂರ ಅಂಚ ಅಂತ್ಯ ಸಂಸ್ಕಾರ ಪೂರ ಆದು ಬೈಯಾಡು ಪಿದಾರ್ದು ಎಂಕ್ ಫ್ಲೈಟ್ ಇತ್ತಂಡು ರಾತ್ರಿಗೆ ಒರ್ಮಾಂಟೆಗೆ ಅದನ್ನು ಅಂಚೆ ಏನು ಮಧ್ಯಾಹ್ನ ಮುಜರಕ್ಕೆ ವನಸ್ಬುರ ಅದು ಪಿದಡಿ ಆಡೆ ಅಕಲ್ ಇಲ್ಲಡೆ ಪೋದು ಅಂತ್ಯ ಸಂಸ್ಕಾರ ಮುಗೀತದು ಎಂಗಳ ಫ್ರೆಂಡ್ನಕ್ಳು ಕೂಡ ಒಟ್ಟಿಗೆ ಪೋದು ಬೈದಿತ್ತ ಅಂಚ ದನಿನ ಮೆಗ್ಗೆ ಎಂಕ್ಲೇನು ಬುಡಿಯರು ಏರ್ಪೋರ್ಟ್ಗೆ ನಾನು ಅಂಚ ನಾನು ಬತ್ತದು 7 ತಾರೀಕಿಗೆ ಊರು ಬತ್ತು ಮುಟಿಯಾನು ಕುಡ್ಲಾಗ ಅಂಚ ಅವೇ ಒಂಜಿ ತಿಂಗಳು ಎಂಕ್ ಒಂದು ಕನ್ಫರ್ಮ್ ಮಾಡು ಪಂಡ 40 ದಿನದ್ದು ಬೊಕ್ಕ ಕನ್ಫರ್ಮ್ ಮಾಡು ಶಬ್ದ ಮಲ್ಪೊಚ್ಚಿ ಕನ್ಫರ್ಮ್ ಮಾಡು ಅಂಚ ಮಸ್ತ್ ಬೇಜಾರಾಂಡು ಆರು ಪಂತಿನ ಪಾತೆರ ರಿಟರ್ನ್ ಪೋಡುಂದು ಎನ್ನದಿತ್ತೇನು ಅಂಚ 2 ತಿಂಗಳು ಚಿಲ್ಲರಾನಾಗೆ ಎಂಕ್ ಬ್ಲೀಡಿಂಗ್ ಸ್ಟಾರ್ಟ್ ಆಂಡು ಬ್ಲೀಡಿಂಗ್ ಎಂಚಾನಂದು ಎಂಕ್ ಗೊತ್ತುಜ್ಜಿ ಪಂಡ ಚೂರು ಪ್ರಾಬ್ಲಮ್ ಉಂಡತೆ ದಾದಾಲ್ಪುನು ಅಂಚ ಬ್ಲೀಡಿಂಗ್ ಆಂಡು ಬ್ಲೀಡಿಂಗ್ ಪಂಡ ಪನ್ಪಿನೇ ಬರ್ಸಿದ್ದು ಆಯ ಪಂಡ ಬ್ಲೀಡಿಂಗ್ ಎಂಕ್ ವಿಪರೀತ ವಾಮಿಟಿಂಗ್ ಇತ್ತಂಡು ಮಸ್ತ್ ವಾಮಿಟಿಂಗ್ ಪಂಡ ವಿಪರೀತ ವಾಮಿಟ್ ಮಲ್ತು ಎಂಕ್ ಬಾಯ್ಡು ನೆತ್ತೇರು ಬರೋಂದಿತ್ತನು ಅಂಚ ರಾತ್ರಿ 1 ಗಂಟೆ ಪೋದು ಎಂಕ್ಲು ಅಡ್ಮಿಟ್ ಆದು ಎಂಕ್ ಧೈರ್ಯ ನೆತ್ತಿಜಿ ಬಾಲೆ ಒರಿ ಉಂಡು ಆಂಡಲ್ಲ ಮಲ್ಲಜ್ಜಿ ದೇವರನ ದಯವಿಟ್ಟು ಯಾನ್ ಅಪ್ಪಗನಿ ಎನ್ನದಿತ್ತೆ ಒಂಜಿ ಅಪ್ಪೆಗೊಂಜಿ ಯಕ್ಷಗಾನ ಬಯಲಾಟ ಕೊರ್ಪವೆ ಕೊರಗಜ್ಜಾಗ ಪೂರ ಒಂಜಿ ಉದು ಕೊರ್ಪೆ ಅಂದು ಓಕೆ ಅಂಚ ಎನ್ನದು ಒಂಜಿ ಕೊರಗಜ್ಜಾಗ ಒಂಜಿ ಕೋಲ ಕೊರ್ಪೆ ಅಂದು ಎನ್ನದೆ ಬೊಕ್ಕ ಇಂಚನೆ ಟೈಮ್ ಪೋಂದಿತ್ತಂದು ಎಂಕ್ ಒಂಜಿ ಮೂಜಿ ತಿಂಗಳು ಸಾರಿ ಎಂಕೊಂಜಿ ಮೂಜರ ತಿಂಗಳು ಅದು ಮೂಜರ ತಿಂಗಳು ಕರಿದುಂಡು ಅಪ್ಪಗೆ ಎನ್ನ ಪಪ್ಪಗ ಜೋರು ಸೀರಿಯಸ್ ಆಂಡು ದಾದೊಂದೇನಡ ಪಂತಜೇರು ಹುಷಾರಿಜ್ಜಿ ಬಂಡೇರು ಅಂಚ ಎಂಕ್ಲು ರಪ ಪಿದ್ದಾರ್ದು ಇಲ್ಲಡೆ ಪೋದು ಆತ ಏರ್ಲ ಇತ್ತುಜೇರು ಒಂಜಿ 3 ಜನ ಎತ್ತೇರು ದಯಗ್ ಬೈದಿರು ಶಾಕ್ ಆಂಡು ತೂನಾಗ ಪಪ್ಪ ತೀರ್ದಿರಂದು ಗೊತ್ತಾಂಡು ಮಸ್ತ್ ಬೇಜಾರಂಡು ಅಪ್ಪಗೆ ನಾವು 3 ತಿಂಗಳು ಚಿಲ್ಲರ್ದ ಬಂಜಿನಾಲು
ಅಂಚೆನಡ ಒಂಚೂರು ಗುಟ್ಟುಡು ದೀದಿತ್ತೇರ್ದೆ ಮಂಡೆ ಹೆಂಗೆ ಮಸ್ತ್ ಇಷ್ಟ ಎನ್ನ ಪಪ್ಪ ಬಂಡ ಹೆಂಗೆ ಅಮ್ಮಡಲ ತುಂದು ಇಚ್ಚಿ ಪಪ್ಪ ಬಂಡ ಭಾರಿ ಎನ್ನಕ್ಕೆ ಮೋಕೆ ಅಂಚ ಓಕೆ ಪಪ್ಪ ತೀರಿಯರಂದು ಗೊತ್ತದು ಮಸ್ತ್ ಬೇಜಾರಂಡು ಯಾನು ಆ ಬಾಯಿಡೊಂಜಿ ಪಣ್ಣದು ಪೋತೇನ ಪೋನಾಗ ಅಂಚ ಇಂಚೆನೆ ಕೆಲವು ವಿಷಯ ಪೂರ ಆಂಡು ಬೊಕ್ಕ ಏನು 4 ತಿಂಗಳು ಪಪ್ಪನ ಪೂರ ಕಾರ್ಯ ಪೂರ ಆದ ಬೊಕ್ಕ ಒಂಜಿ 4 ತಿಂಗಳ ಕೂಡ ಮಲೇಷ್ಯಾ ಪೋದು ಎನ್ನ ಪರ್ಮಿಟನ್ನು ಕಟ್ ಮಲ್ತದು ರಿಟರ್ನ್ ಕೂಡ ಬತ್ತೇನೆ 1 ತಿಂಗಳ ಮಟ್ಟು ಪೋತೀನಿ ಅಂಚ ಆಪಗ ಆ ಟೈಮುಡು ಎಂಕ್ ದನಿ ಮಸ್ತ್ ಹೆಲ್ಪ್ ಮಲ್ತೇರು ಯಾನ್ ಬೇಲೆದಾಲ ಮಲ್ದಿಜಿ ಎನ್ನ ಫ್ರೆಂಡ್ಸ್ನಕುಲ್ಲ ಮಸ್ತ್ ಹೆಲ್ಪ್ ಮಲ್ತದೇರು ಎಂಕ್ ಮಧ್ಯಾಹ್ನ ಒಣಸು ಬತ್ತಿನಲ್ಲಿ 4 ಗಂಟೆ ಬಿಟ್ಟು ಜೆತ್ತುದಿತ್ತೇನೆ ಪಂಡ ಬಾಸ್ ಬಂದಿತ್ತೇರು ರೆಸ್ಟ್ ಮಲ್ಪುಲೇ ಇருந்து ಅಂಚ ಮತ್ತೆ ನಡು ಒಣಸಾದ ರೆಸ್ಟ್ ಮಲ್ತೊಂದಿತ್ತೆ ಎನ್ನ ಫ್ರೆಂಡ್ನಕುಲು ಮಸ್ತ್ ಹೆಲ್ಪ್ ಮಲ್ತದೇರು ಎಂಕ್ ಬೋಡಾಯಿನ ತಿಂಡ್ರೆ ಒಣಸು ಅವನು ಪೂರ ಹೆಂಗೆ ಮಲ್ತದು ರೆಡಿ ಮಲ್ತು ಕೊರೊಂದಿತ್ತೇರು ತಮಿಳ್ ಫ್ರೆಂಡ್ಸ್ನಕುಲು ಪೂರ ಇತ್ತೇರು ನಮ್ಮ ಊರ್ದಕುಲು ಮಸ್ತ್ ಹೆಲ್ಪ್ ಮಲ್ತದೇರು ಹೆಂಗೆ ಅವೇನು ಅಕಲ್ನ ಋಣನೇನು ಮದಪೆರೆಜ್ಜಿ ಏಪೋಗುಲ್ಲ ಐದು ಬೊಕ್ಕ ಊರು ಬತ್ತೆ ದನಿಲ ಅಂಚನೆ ಬಣ್ಣಗೆ ಹೆಂಗೆ ಸ್ಯಾಲ್ರಿ ಕೊಡ್ದಿತ್ತೇರು ಅಂತ ಜಾಸ್ತಿ ಕೊಡ್ದಿತ್ತೇರು ಬೊಕ್ಕ ಊರುಡು ಖರ್ಚಿಗೆ ಅಂತ ಕಾಸು ಕೊಡ್ದಿತ್ತೇರು ಅವೇನು ನಾನು ಬಾಯ್ಕಿಗೆ ಐಕ್ನೆಕ್ ಬಂಗಾರದ ತೊಂದರೆ ಪೂರ ಒಂಚೂರು ಯೂಸ್ ಮಲ್ತೆ ಅಂಚ ಊರು ಬತ್ತದು ಪೆದ್ದೆರೆ ಏನು ಕೊಲಸ ಹಾಸ್ಪಿಟಲ್ಗೆ ಪೋತೀನಿ ಡಾಕ್ಟ್ರನ್ನ ಬುದಾರ ಪೂಜಿ ಸಾರಿ ದೇಪಂಡ ಹೆಂಗೆ ಒಂಚೂರು ಬೇಜಾರಾತನು ಡಾಕ್ಟ್ರನ್ನ ಬಿತ್ತು ಅಂಚ ಮಸ್ತ್ ಪಂಡ ಮಸ್ತ್ ಬೇಜಾರಾತಂಡು ಮಸ್ತ್ ಡಿಪ್ರೆಷನ್ಗೆ ಪೋಯರ ಕಾರಣನೇ ಎನ್ನ ಡೆಲಿವರಿ ಟೈಮುಡು ಹೆಂಗೆ ನಾರ್ಮಲ್ ಆಪುನು ಪಣ್ಣದು ಲಾಸ್ಟ್ ಮುಟ್ಟಲ್ಲ ನಾವು 3 ಗಂಟೆ ಬೇನೆ ಬರ್ಪದು ನಾರ್ಮಲ್ ಆಯ್ಜಿ ದೇಪನ್ನಂಡ ಬಾಲೆ 3 kg ಎನ್ ಮನುವುದು ಚಿಲ್ಲರಿತ್ತೆ ಒಡೆಗೆ ನಾರ್ಮಲ್ ಆಪಿನಿ ಅಂಚ ಲಾಸ್ಟಿಗೆ ಸಿಸೇರಿಯನ್ ಮಲ್ತೀರು ಸಿಸೇರಿಯನ್ ಮಲ್ತದು ಆನಿ ರಾತ್ರಿ ಫುಲ್ಲು ಏನು ICD ಇತ್ತೆ ಒಂಚೂರು ಹೆಂಗೆ ಒಂಥರ ಫುಲ್ಲು ಬಾಡಿ ಫುಲ್ಲು ಶೇಕ್ ಅವನಿತ್ತನು ಮಸ್ತ್ ವಾಮಿಟ್ ಆನಾಗ ಮಸ್ತ್ ಉಂದಾದಿತ್ತನು ಅದು ಹೆಂಗೆ ಅಂಚ ವೀಕ್ನೆಸ್ ಆದಿತ್ತನು ಅಂಚ ಸಿಸೇರಿಯನ್ ಅತಿ ಅಂಚ ICD ದೀದಿತ್ತೇರು ಬಾಲೆ ಒಂಚೂರು ಮಂಜಲಿತ್ತೆ ಅಂಚ ಅವು ಅದು ರಾತ್ರಿಡು ಮಣದನಿ ರಾತ್ರಿಡು ಒಂಚೂರು ಮಸ್ತ್ ಬೇಜಾರಾತೀನಿ ಪಂಡ ಎನ್ನ ಡೆಲಿವರಿ ದುಮ್ನಾನೆ ಆತೀನಿ ಮನದನಿ ಎನ್ನೊಟ್ಟಿಗೆ ಕುಲ್ಲರೆ ಏರ್ಲಿ ಇತ್ತಿಜಾರೆ ನಾ ಮೆಗ್ದಿ ಎದೂತೀನಿ ನನ್ನ ಹಾಲ್ನಲ ಬಾಲೆ ಎಲ್ಲಿ ಅಪಗ 2 ವರ್ಷಲಾತಜಿ ಆ ಬಾಲೆಗೆ ಅಂಚ ಎಲ್ಲಿಯ ಬಾಲೆನ್ ಪತ್ತೊಂದೇನು ತೂತಲ್ಲ ಹಾಸ್ಪಿಟಲ್ಡು ಎನ್ನ ಫ್ಯಾಮಿಲಿದಕ್ಕೂ ಏರ್ಲ ಹಾಸ್ಪಿಟಲ್ಡು ಕುಲ್ಲರೆ ವೈದ್ಯ ಜೇರು ಪಂಡದು ಎನ್ನ ಹಸ್ಬೆಂಡ್ಗೆ ಮಸ್ತ್ ಬೇಜಾರಾದಿತ್ತಂಡು ಕೋಪಡು ಕುಲ್ದಿತ್ತೇರ ಆನೆಲ್ಲ ರಾತ್ರಿಡು ಕುಲ್ದಿತ್ತೇರ ಹಾಸ್ಪಿಟಲ್ಡು ಅಕಲ್ನ ಕೋಪನು ಎಂಕಲ್ಲ ಮಿತ್ತು ತೋಜಪದೇರು ಅಂಚ ಎಂಕ್ ಮಸ್ತ್ ಬೇಜಾರಾಂಡು ಯಾನ್ ಎನ್ನಿ ಏಪ ಯಾನು ಊರಿಗೆ ಬರೀ ರೆಡಿ ಆಯ್ನ ಆನೆ ಹಿಡ್ದು ಬೊಕ್ಕ ಮಸ್ತ್ ಬ್ಯಾಡ್ ನ್ಯೂಸ್ ಏಕೇನೊಂದು ಬತ್ತೆ ಅಂಚ ಆನೆ ರಾತ್ರಿ ಒಂಚೂರು ಎಂಕಲಿಗೆ ಒಂಚೂರು ಕಿಟ್ಪಿಟಿ ಆಂಡ್ ಏರ್ಲ ಬೈದು ಜೇರನ್ನು ಕೋಪ ಆನೆ ರಾತ್ರಿ ಬಾಲ ಓವರ್ ಬುಲ್ತೊಂದಿತ್ತೆ ಯಾನು ಸಿಸೇರಿಯಣೆ ಆತಿನಲ್ಲೂ ಲಕುದು ಕುಲ್ದು ಕಾಂಡೆ ಮುಟ್ಟಲ ಕುಲುದು ಎಣ್ಣೆ ಮೆಗ್ದಿ ಅಂತೆ ಯಾನು ಅಂತೆ ಹಾಲಂತೆ ಕುಲುದು ಲಕದು ಬಾಲೆನ್ ಪತ್ತದು ಕುಲೊಂದಿತ್ತು ದೇವಂಡೆ ಹೆಂಗೆ ಪೇರಾದಿತ್ತು ಜಂಚ ಒಂಚೂರು ಮನಸ್ಸಿಗೆ ಬೇಜಾರಾತನು ಇತ್ತದ್ದು ಚೂರು ಬಾಲೆ ಪತ್ತದ್ದು ಒಂಚೂರು ಮಲ್ತು ಜೇರನ್ನು ಬೇಜಾರಂಡು ಐದು ಬೊಕ್ಕ ಡಿಸ್ಚಾರ್ಜ್ ಆದ ಇಲ್ಲಡೆ ಇಲ್ಲಡೆ ಬಂದಾಗ ಎಂಕುಲು ಪೆತ್ಮೇದಿ ತಾಂಕರ ಒಂಜಿ 2 ಜನಕ್ಕೆ ಬಂದಿತ್ತ ಆ ಕುಲ್ಲ ಕೈಗುರಿಯರು ಅವಳ ಮಸ್ತ್ ಬೇಜಾರಾಣಿ ಹೆಂಗೆ ಲಾಸ್ಟಿಗೆ ಮೆಗ್ದಿಯ ಬಂಡಲ್ಲಿ ಆನೆ ತೂಪ ಏರ್ಲೆ ಜಿರಮಲ್ಲೆಜಿ ದೇವರ್ಲೇರಿ ಯಾನು ತೂಪೆ ಬಂಡದು ಆಲೆ ತುಯ್ಯಲು 40 ದಿನ ತುಯ್ಯಲ್ಲ ಇದು 40 ದಿನೊಟ್ಟೆ ಯಾನು ಇಲ್ಲಡೆ ಬತ್ತಿದಿಂಚೆನ ದಿನ ಪೋಂದಿತ್ತುಂಡು ಕೊರೋನಾ ಸ್ಟಾರ್ಟ್ ಮಾರ್ಚ್ ಏಪ್ರಿಲ್ ದಂಚಿ 2020 ಕೊರೋನಾ ಶುರುವಾಂಡು ಸುಮಾರು ನಿಖಿಲಿಗೆ ಗೊತ್ತುಂಡು 7 ವರ್ಷ ಮುಟ್ಟ ಇತ್ತು ಕೊರೋನಾದ ಎಫೆಕ್ಟ್ ಅಂದು ಹಿಡ್ದು ಪೊಕ್ಕ ಫುಲ್ಲು ಪಂಡ ಯಾನು ಡಿಪ್ರೆಷನ್ಗೆ ಪೋಯರ ಕಾರಣನೇ ಕೊರೋನಾ ಸ್ಟಾರ್ಟ್ ಆಯ್ನಿ ಒಂದು ಪೂರ ಎನ್ನ ಮಂಟಿಡು ಈತು ಬಗ್ಗೆ ಪೂರ ಹೆಂಗೆ ಟೆನ್ಷನ್ ಆಯರ ಕಾರಣ ಈ ಕೊರೋನಾಡ್ದು ಬೊಕ್ಕ ಫುಲ್ಲು ಪಂಡ ಎನ್ನ ಮೈಂಡ್ ಫುಲ್ಲು ಬ್ಲಾಕ್ ಆದದ್ದು ಅದು ಹತ್ತದಿಂದ ಕಂಡ್ರೆ ಪುಚಿ ಆ ಟೈಮುಡು ನಾನು ಕೊರೋನಾದ ಟೈಮುಡು ಯಾನ ಊರು ಬತ್ತೀನಿ 2019 ಮಾರ್ಚಿಡು ಡೆಲಿವರಿ ಆಯ್ನಿ 2019 ನವಂಬರ್ 27 ಆತೀನಿ ಹಿಡ್ದು ಬೊಕ್ಕ ಏನು ಫುಲ್ಲು ಡಿಪ್ರೆಷನ್ಗೆ ಹೋಯ್ನಿ ಇದು ಪೂರ ವಿಷಯ ಪೂರ
ಮಂಡೆಗೆ ದೆತೊಂದು ಹಿಡಿದು ಬೊಕ್ಕ ಫ್ಯಾಮಿಲಿ ಒಂಚೂರು ಪ್ರಾಬ್ಲಮ್ ಸ್ಟಾರ್ಟ್ ಆಂಡ್ ಬಾಲೆ ಬೊಕ್ಕ ಮಸ್ತ್ ಪಂಡ ಮಸ್ತ್ ಡಿಪ್ರೆಷನ್ಗೆ ಪೋಯರ ಕಾರಣನೇ ಅವೇ ಹಿಡಿದು ಬೊಕ್ಕ ಯಾನು ಈ ಮಂಡೇನು ಕ್ಲಿಯರ್ ಮಲ್ಪೊಡು ಬಾಲೆಗೋಸ್ಕರ ಅಂಡಲ್ಲ ಯಾನು ಮಲ್ಪೊಡು ಮಸ್ತ್ ಸತಿ ಯಾನು ಸುಸೈಡ್ ಟ್ರೈ ಮಲ್ತದೆ ಆಂಡಲ ಯಾನೇ ಬೊಕ್ಕ ಕಂಟ್ರೋಲ್ ಮಲ್ತದು ಅವಾಯ್ಡ್ ಮಲ್ತೀನಿ ಬೊಕ್ಕ ಲಾಸ್ಟ್ಗೆ ಯಾನೊಂಜಿ ಈ ಒಂಜಿ ಒಂದಕ್ಕೆ ಯಾನು ಎನ್ನ ಮೈಂಡ್ ಡಿಪ್ರೆಷನ್ ಕ್ಲಿಯರ್ ಆಯ್ನಿ ದಾಯ ಪನ್ನಡ ಈ ಮೂಜಿ ಜನ ಹತ್ತದ ಖಂಡಿತವಾಗ್ಲೇ ಯಾನು ಬದುಕುಚಿ ಸತ್ಯವಾಗ್ಲ ಪನ್ಪಿನಿ ಈಗ ನಮ್ಮ ತುಳುನಾಡ್ದ ಮಸ್ತ್ ಪುದರ್ ಬೊತ್ತಿನ ಸುಪ್ರಸಿದ್ಧ ಕಾಮಿಡಿ ಆ್ಯಕ್ಟರ್ಸ್ ನಕಲು ಇಜ್ಜಿಂಡ ಅಕ್ಲೆಗೆ ಗೊತ್ತಾಂತೇನೆ ಎಂಕೊಂಜಿ ಹೆಲ್ಪ್ ಮಲ್ತದೇರು ಅಕ್ಲೆಗೆ ಗೊತ್ತಾಂತೇನೆ ಎನ್ನ ಒಂಜಿ ಜೀವನ ಅಕ್ಲು ಒರಿತದೇರು ಅಕಲ್ನ ಋಣನು ಯಾನಿ ವಾರ ರೂಪಡ್ಲ ಸಂದಾಯರ ಸಾಧ್ಯ ಇಜ್ಜಿ ಅಕಲ್ನ ಕಾರ್ ದೆಕ್ಕದಿನ ನೀರುಡಿ ಅನ್ನು ಪರ್ಂಡಲ ಅಕಲ ಋಣ ಸಂದಾಯರ ಸಾಧ್ಯ ಇಜ್ಜಿ ಆ ನಮನೆ ಎಂಕೊಂಜಿ ಹೆಲ್ಪ್ ಮಲ್ತದೇರು ಅಕಲು ಯಾನು ಕೊರೋನಾದ ಟೈಮಡು ಈ ಡೈಜ್ ವರ್ಲ್ಡ್ ಬರ್ಪಿನಂಚಿನ ಪ್ರೈವೇಟ್ ಚಾನಲ್ದ ಪೂರಾ ಎಪಿಸೋಡ್ಲನ್ನ ತೂಂದು ಬರ ಸ್ಟಾರ್ಟ್ ಮಲ್ತೆ ಎನ್ನ ಮನಸ್ಸಿಗೆ ಮುಟ್ಟುದಿನ ಒಂಜಿ ಎಪಿಸೋಡ್ ಓಪನ್ ಅಂಡ ಡೈಜ್ ವರ್ಲ್ಡ್ ಪ್ರೈವೇಟ್ ಚಾನಲ್ಡ್ ಬರ್ಪಿನಂಚಿನ ಫಸ್ಟ್ ಯಾನ್ ತೂತಿನ ಒಂಜಿ ವಿಡಿಯೋ ಶೋ ಪನ್ನಂಡ ಅವೇ ಕಾಡು ಮನುಷ್ಯರ್ನ ಒಂಜಿ ಪ್ರೈವೇಟ್ ಚಾನಲ್ಡ್ ಒಂಜಿ ವಿಡಿಯೋ ಪಾರ್ದಿತ್ತೇರು ಅವು ಎನ್ನ ಮನಸ್ಸಿಗೆ ಮಸ್ತ್ ನಾಟುದಿನ ಅಂಚಿನ ಎನ್ನ ಫೇವ್ರೆಟ್ ವೀಡಿಯೋಸು ಏಪುಗಳ ಮದ ಪೂಜಿ ಮಸ್ತ್ ಬಣ್ಣ ಮಸ್ತ್ ಕಾಮಿಡಿ ಆದಿತ್ತು ಯಾನು ಎಂಚ ಎನ್ನ ಒಂಜಿ ಡಿಪ್ರೆಷನ್ ಪೋತಿನ ಮೈಂಡ್ ಕ್ಲಿಯರ್ ಆವಡಾಂಡ ಅವೇ ಒಂಜಿ ವಿಡಿಯೋ ಕಾರಣ ಅಂಚ ಯಾನು ಅರವಿಂದ್ ಸರ್ಗ್ಲ ವಾಲ್ಟರ್ ಸರ್ಗ್ಲ ಎನ್ನ ಹೃದಯಪೂರ್ವಕ ವಂದನೆ ಅರ್ಪಿಸೋದಿಲ್ಲ ನಿಕಲ್ನ ಒಂಜಿ ಕಾರ್ ದೆಕ್ಕದು ನೀರಿನ ಪರ್ಂಡಲ ದಾಲ ಒಂದು ಎಂಕ್ ದಾಲ ಉಂದಾ ಒಂದು ದ್ಯಾಪನ್ನಂಡ ಆ ನಮೂನೆ ಎಂಕೊಂಜಿ ಹೆಲ್ಪ್ ಮಲ್ತಿದ್ದಾರೆ ಎನ್ನ ಒಂಜಿ ಜೀವನ ಒರಿತಿದ್ದಾರೆ ನಿಕುಲು ಈ ವಿಡಿಯೋನು ತುಯ್ಯರ್ಡಮ್ಮಿನಿ ದಯಮಲ್ತೀನಿ ಎಂಕೊಂಜಿ ಕಮೆಂಟ್ ಮಲ್ಪುಲೆ ನಿಕಲ್ನ ಆಶೀರ್ವಾದ ಏಪೋಗ್ಲ ಉಪ್ಪಾಡು ಬಂಡದೆ ಅನ್ನಿಕಲ್ದ ಕೇನ್ವೆ ಆಯ್ತೊಟ್ಟಿಗೆ ಸತೀಶ್ ಬಂದಲ್ಲೇ ಮೇರ್ಲ ಎಂಕ್ ಮಸ್ತ್ ಅರೆ ಗೊತ್ತಿಜ್ಜಂದನೆ ಹೆಂಗೆ ಹೆಲ್ಪ್ ಮಲ್ತದೇರು ನಿಕ್ಲು ಮೂಜನಲ ಎನ್ನ ಫೇವ್ರೆಟ್ ಎನ್ನ ಮೂಕೆದ ತುಳುನಾಡುದ ಕಾಮಿಡಿ ಆ್ಯಕ್ಟರ್ಸ್ ನಕಲು ನಿಕ್ಲೆ ನೇಪುಗಳ ಮದ ಪುಜಿ ಯಾನು ಸೈತರೆಲ್ಲ ನಿಕಲ್ನ ಒಂಜಿ ಪುದರ್ ಎನ್ನ ಮನಸ್ಸಿಡು ಮುಂದೆ ಒಂದು ಪುನು ನಿಕ್ಲು ಇತ್ತುಜಿ ಅರ್ಡ ಯಾನೇನು ಈ ನಮ್ಮನೆ ವಿಡಿಯೋ ಮಲ್ತದು ಅಪ್ಲೋಡ್ ಮಲ್ಪರೆ ಸಾಧ್ಯ ಇತ್ತುಜಿ ಎರಡಲ್ಲ ಈ ವಿಡಿಯೋನು ಫಸ್ಟ್ ಟೈಮ್ ತೋರ್ದಿತ್ತಾರಂದಾಂಡ ದಯಮಲ್ತದು ನಿಕಲ್ನ ಇಲ್ಲಡಿ ಏರಂಡಲ್ಲ ಅತ್ತ ನಿಕಲ್ನ ಇಲ್ಲದ ಬರಿಟ್ಟ ಅತ್ತ ಏರಂಡಲ್ಲ ನಿಕಲ್ನ ಫ್ಯಾಮಿಲಿ ಅತ್ತ ನಿಕಲ್ನ ಫ್ರೆಂಡ್ಸ್ ಗ್ರೂಪ್ಟ ಏರಂಡಲ್ಲ ಈ ನಮ್ಮನೆ ಒಂಜಿ ಟೆನ್ಷನ್ಡ ಅತ್ತ ಡಿಪ್ರೆಷನ್ ಏರಂಡಲ್ಲ ಉಲ್ಲೇರನ್ನು ಗೊತ್ತಾಂಡ ದಯಮಲ್ತಕ್ಲೆ ಒಂಜಿ ಇಂಚಿನ ಒಂಜಿ ಪ್ರೋಗ್ರಾಮ್ಸ್ಲೇನು ಇಂಚಿನ ಕಾಮಿಡಿ ಒಂಜಿ ಶೋಲೇನು ಅಕ್ಲೇನು ತೋಚಪದ ಒಂಜಿ ಅಕಲ್ನ ಮೈಂಡ್ ಕ್ಲಿಯರ್ ಮಲ್ಪರೆ ನಿಕಲ್ ಟ್ರೈ ಮಲ್ಪಲಿ ಅಂದ್ಕೇನು ಮಾತೇರಗಿಲ್ಲ ಜಾಸ್ತಿ ಕಾಮಿಡಿ ಶೋಲೇನು ಪೂರ ತೂಲೆ ತೆಲ್ತೊಂದುಪ್ಪುಲೆ ಮನಸ್ಸು ಎಂಚಿನ ಪ್ರಾಬ್ಲಮ್ ಇತ್ತನಲ್ಲ ಕ್ಲಿಯರ್ ಆಪುಂಡು ಸಾಲ್ವ್ ಆಪುಂಡು ಪನ್ಪಿನ ಯಾನೊಂಜಿ ಪಾತೆರ ಪನೊಂದಲ್ಲೇ ದಯಮಲ್ತು ಮಾತೇರ್ಲ ಅಂಚೆ ಕಾಮಿಡಿ ಆ್ಯಕ್ಟರ್ಸ್ ನಕ್ಲೆಗೆ ಸಪೋರ್ಟ್ ಮಲ್ಪು ಪಂಡದು ಯಾನಿಕಲ್ದ ಕೈ ಮುದುಕಿ ಅಂದಲ್ಲ ಈ ಲಾಗ್ ನಿಕ್ಲೆಗೆ ಇಷ್ಟ ಆದ ಪುನದ ಓಲ ಸ್ಕಿಪ್ ಮಲ್ಪಡೆ ದಯಮಲ್ತು ಫಸ್ಟ್ ಇಯರ್ನಲ್ಲಿ ಈ ವಿಡಿಯೋ ಅಂತ ಓದಿತ್ತಾರೆ ದಯಮಲ್ತದು ಎನ್ನ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬರಲ್ಲಿ ಬೊಕ್ಕ ನಿಕ್ಲೆಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ನಿಕಲ್ನ ಫ್ರೆಂಡ್ಸ್ ಗ್ರೂಪ್ಗೂ ಪೂರೆಟ್ಲ ಶೇರ್ ಮಲ್ಪುಲೆ ಒಂದು ಈ ಮಾಹಿತಿ ಮಾತಿರಿಗಳ ಗೊತ್ತಾವಡು ಒಂದು ಪಂಡದು ಯಾನು ವಿಡಿಯೋ ಮಲ್ತದೆ ದಯಪಂಡ ಯಾನ ಒಂಜಿ ಟೈಮಡು ಒಂಜಿ ಡಿಪ್ರೆಷನ್ ಪಂಡ ಅಂಚಿನ ಡಿಪ್ರೆಷನ್ ಅತ್ತು ಅವು ಫೀಲ್ ಆಯ್ನಕ್ಲೆಗೆ ಐತ ಬಗ್ಗೆ ಬೇನೆ ಗೊತ್ತುಪ್ಪುನು ಮಾತಾಗಿದೊಟ್ಲ ಒಂಜಿ ಹೇಟ್ ಮಲ್ಪುನ ಜನಕ್ಲ ನಡುಟು ಮಂಡೆ ಎಂಚ ನಮ್ಮ ಒಂಜಿ ತರಾಪುಂಡು ಐತ ಫೀಲಿಂಗ್ಸ್ ಆಯ್ನಕ್ಲೆ ಮಾತ್ರ ಗೊತ್ತು ಐಕೆ ಈ ವಿಡಿಯೋಸ್ ಮಲ್ತಿದ್ದೀನಿ ಇರೆಗಂಡಲ್ಲ ಈ ವಿಡಿಯೋಸ್ ಉಂಟು ಇನ್ನಕ್ಲೆ ಬೇಜಾರಂಡ ದಯಮಲ್ತು ಏನಾದಲ್ಲ ತಪ್ಪಾದಿತ್ತು ನಮ್ಮ ಮಾಪ್ ಮಲ್ಪಲೆ ಓಕೆ ಈ ಲಾಗ್ ನಿಕ್ಲೆಗೆ ಇಷ್ಟ ಆದ ಪುಂದೇನುವೆ ಓಕೆ ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಟಾಟಾ ಬಾಯ್ ಇಂಚೆನೆ ಮೋಕೆ ಪಡಿ ಬಾಯ್.